ದಾ ಬರ್ತೆಂದ ಗಲಾಟೆ ಮನ್ಪೊಡ್ಚಿ ದಾ ನಿಕ್ಕ್ ಗೊತ್ತಾಪುಜಿ ನಿಕ್ಕ್ ಗಂಜಿ ಪಾಡ್ದ್ ಪಂಡ ದಾ ಯಾನ್ ಕಮ್ಮಿ ರೇಟ್ ದ ಪಾಡ್ದಂಡಲ ದಾ ನಿಕ್ಕ್ ಗೊತ್ತೇ ಆಪುಜಿ ನಿಕ್ಕ್ ಯಾನ್ ಇನ ಪಾತೆರೊಡು ಬೊಕ ಬರ್ತಾ ಬರ್ತಾ ಜಾಸ್ತಿ ರೇಟ್ ದ ಪಂಡಲ ಇತ್ ದಾನೆ ಬಾರ್ನ ದಾ ನಿಕ್ಕ್ ಗೊತ್ತಾಪುಜಿ ಯಾನ್ ಬೆಂದ್ ಬನ್ನ ಸುಸ್ತಾದ್ ಒಂಜೊಂಜಿ ನೈಂಟಿ ದಾತ್ ಪಾಡುವೆ ಗೊತ್ತಾಪುಜಿ ನಿಕ್ಕ್ ದಾ ನಿಕ್ಕ್ ಪಂಡ ಚೂರ್ಲಗೆ ಇಜ್ಜಿ ನಿಕ್ಕ್ ಅರ್ಥ ಆಪುಜಿ ನಿಕ್ಕ್ ದಾ ನಿಕ್ಕ್ ಪಂಡ ಅರ್ಥನೆ ಆಪುಜಿ ಯಾನ್ ಪಂಡ ಎಂಚಿನ ಪಾತೆರೆ ಪಂದ್ ಅಂಚಾದ್ ಬರ್ತಾ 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 ಪಂದ್ ಪನ್ಪದ ನಿಕ್ಕ್ ಚೂರಾಂಡಲ ಗೊತ್ತಾಪುಜಿ ಯಾನ್ ಕರೆಕ್ಟ್ ಇಜ್ಜನೆ ಮಾನೊಂದು ಉಲ್ಲೆನೆ ನಿಕ್ಕ್ ಗೊತ್ತಾಪುಜ ನಿಕ್ಕ್ ದಾಯೆ ಇಂಚ ಮನ್ಪುವೆ ಎನ್ನಡ ಗಲಾಟೆ ಮನ್ಪುವ ದಾ ಕೆತ್ತಂಡೆ ದೀಪುಂಡು ನಿಕ್ಕ್ ತೂಲ ನಿಕ್ಕ್ ಪಂಡ ಅರ್ಥ ಆಪುನ ಇಜ್ಜ ನಿಕ್ಕ್ ಅರ್ಥ ಆಪುನ ಇಜ್ಜ ನಿಕ್ಕ್ ಆ ನಾ ಪಕ್ಕ ಪನ್ಪೆ ಕೇನ್ ತೂಲ ದಾ ಪನ್ಪೆ ತೂಲ ನಿಕ್ಕ್ ಗೊತ್ತಾಪುಜಿ ಇಂಚ ಮನ್ಪುವೆ ಇಂಚ ದಾಯೆ ಪನ್ಪೆ ಪಂಡ ಅದು ಗೊತ್ತಾಪುನ ನಿಕ್ಕ್ ಇಂಚ ನಿಕ್ಕ್ ಒಂಜಿ ನೈಂಟಿ ದಾತ್ ಎಲ್ಲದಕ್ಕೂ ಕೊಂದರ್ಪೆ ನಿಕ್ಕ್ ಅಪಗ ರಡ್ಡ್ ಜನ ಟೈಟ್ ಪಾತೆರ್ದಾಪ್ ನಿಕ್ಕ್ ನಿಕ್ಕ್ ಗೊತ್ತಾಪುನ ದಾ ನಿಕ್ಕ್ ಏನ ಪಾತೆರಂದ್ ಅರ್ಥ ಆಪುಂಡಾ ಇತ್ತೆ ಇಂಚಿನ ಪನ್ಪೆ ನಿಕ್ಕ್ ಗೊತ್ತಾಪುಂಡ ಈ ದೊಂಬುಗ್ ಒಂಜಿ ನೈಂಟಿ ಪಾಡ್ ಪೂರ ಕರೆಕ್ಟ್ ಆಪುಂಡು ಎನಾಲ ಮುಟೆದಿಲ್ಲ ಬರಿ ಪಿಲೆ ಕಂಡನೆಲ್ಲ ಪನ್ಪುಲೆಂಡ ದಾದ ಗೊತ್ತಾಪುಜ ದಾ ನಿಕ್ಕ್ ಏನ ಪಂಡಲ ಅರ್ಥ ಆಪುಜಿ ನಿಕ್ಕ್ ದಾದ ಮನ್ಪುಗ ಮಗ ನಿಕ್ಕ್ ಒಂಜಿ ಮಗೆ ಇಪ್ಪುಂಡಲ ಆಯನ ಅಂಚನೆ ಆತ್ರಿ ಆಂಜಿ ಇತ್ತೆ ಶಾಲೆ ಪೋವೊಂದುಲ್ಲೆ ನಾ ಬತ್ತೆ ಗಲಾಟೆ ಮನ್ಪೊಡ್ಚಿ ಪೊಪ್ಪ ಬಟ್ಟೆರ್ ಪನೊಚ್ಚಿ ನಾ ಇಂಚ ಮನ್ಪುವ ಗೊತ್ತಾಪುಜಿ ದಾ ನೀ ಅಪ್ಪ ಮಗಟೆ ಪನೊಚ್ಚಿ ದಾ.